ಅಪ್ಪ ನಿಕಡನೆ ಕಾಲಿಂಗ ಬಚ್ಚಿನ ಬಚ್ಚಿನಿ ಬಚ್ಚನೆ ಮಾರೆ ಎನ್ನ ಪ್ಯಾಂಟ್ ಬಿಚ್ಚಿನ ಸಿಕ್ಕಿ ದಾದೆ ದಾದ ಮಾರೆ ಬಲ್ತು ಸಾಕನ್ ಕಾಲಿಂಗ ದಾದನೆ ಬನ್ನಿ ಎನ್ನ ದಿಸ ತಿರ್ಕಂಡ್ಯಾ ಎಂಚ ದಿಸ ತಿರ್ಕಂಡ್ ಟೈಲರ್ ನ ಕೆಪ್ಪನ್ನೇ ಇದೀವು ಕಿಸೆ ತಿರ್ಗಾದೀತೀನಿ ಅತ್ತ ಸಿಕ್ಕಿ ಅಂಚ ಬನ್ನಿ ಅತ್ತಿಯ ಎನ್ನ ಬನ್ನಿ ದಾದ ನಿನ್ನ ಸ್ಟಾರ್ ದಿಸೆಟ್ಟುಂಡು ಸ್ಟಾರ್ ಆಪುನ ದಿಸೆಟ್ಟುಂಡು ಸ್ಟಾರ್ ಆಪುನ ದಿಸೆಟ್ಟುಂಡೆ ಅಂಡ ಸ್ಟಾರ್ ತಿಂದ್ರೆ ಕಿಸೆಟ್ ಇದ್ದೆ ಅತ್ತಿಯ ಕಾಲಿಂಗ ನಮ್ಮನ್ನ ಡೈರೆಕ್ಟರ್ ಇಡಿಗೆತ್ತೆ ಬರ್ರವಂತೀನಿ ಉಮ್ಮ ಎಂಕದಾನೆ ಗೊತ್ತು ಮಾರೆ ಮುರ ನಿನ್ನ ಕೊಡ್ತಿರತ್ತೆ ಇತ್ಮಲ್ಲ ದಾದ ಎಂಡ್ರಸ್ ಸಿಕ್ಕಿ ಎಂಡ್ರಸ್ ಹತ್ತು ಮಾರೆ ಪಿನ ಇಲ್ಲ ಸಿಕ್ಕಿ ಪಿನ ಇಲ್ಲತ್ತಿ ಎಂಡ್ರಸ್ ಲತ್ತಿ ಅವು ಎಡ್ರಸ್ ಪಂಡ ಅವು ವಿಲಾಸ ಕಲಾಸ ಕಲಾಸ ಪಂಪ ಇಲ್ದ ಹಿಂದೆತ್ತು ಬಾರಿಕಿ ಇದ್ದಿದ್ದೆ ನಮ್ಮನ್ನ ಡೈರೆಕ್ಟರ್ ಇಡಿಗೆ ಬರ್ರವಂತೀನಿ ಅಂದ ಇದೇ ಯಾರನ್ನ ಆಫೀಸ್ ಎಂಚ ಆಫೀಸ್ ಸೋ ಕುಂಡತ ದಾದ ಆಫೀಸ್ ಅದೇ ಕೈ ತೈ ಬದಲಿನ ಪೆಟ್ಟಿನ ಸೈಪಾನ ಜಾನ ಬನ್ನಿ ಆಫೀಸ್ ಎಲ್ಲ ಬನ್ನಿ ಆಫೀಸ್ ಅವಂಗೆ ಕಾಲಿಂಗ ನಮ್ಮನಿದೆ ದಾಯ ಬರ್ರೆ ಬಂದಿ ಪೇರಿಯ ಒಲ್ಲ ಬಜ್ಜೆ ದೆಪ್ಪೆರ್ರೆ ಚಿಕ್ಕಿ ಬಜ್ಜೆ ದೆಪ್ಪೆರೆ ಇತ್ತಿಂದ ಬಜ್ಜೆ ಈ ದೆಪ್ಪು ತುಂಬ ರಂಡು ಯಾನು ಬರ್ಬೋದು ಎಂಚ ತುಂಬ ಯಾನು ಬರ್ಬೋದು ದಯನೆ ತುಂಬರದಾನೆ ಅರ್ಬುಜ ಎಂಕಲ ತುಂಬುದು ಬಚ್ಚುಜ ಯಾಲ ಏತು ತುಂಬುನಿ ಈ ತುಂಬೊಡುಂಬೆ ದಯ ಓಕೆ ಎಲ್ಲ ನಾನು ತುಂಬೊಟ್ಟ ಬತ್ತೀರಿ ಏರು ತುಂಬುಣಕಲ ಚಿಕ್ಕಿ ತುಂಬುನ ಹತ್ತು ಮಾರೆ ಬತ್ತೀರಿಯಾ ಬತ್ತೀರಿ ತೆಂಗು ತುಳುಕ ಚಿಕ್ಕಿ ತೆಂಗುದುಗುಲ್ಲ ರೇಂಜಿನ ಕಲ್ಲ ಪೊಲೀಸ್ ಗೊಪ್ಪುನೆ ಡೈರೆಕ್ಟರ್ ಬತ್ತೀರಿ ಹಲೋ ಅಲ್ಲ ಬಾಬಾ ಬನ್ನಿ ಅಂದ್ ಬಾಬಾ ಯಾನ್ ಆಫೀಸಿಗೆ ಬತ್ತೆ ದಾದಾ ಪಂಡಿಲಕ ಇರ್ದಾತ ಅಂತ ಒಂದುಲಾರ ಬಾಬಾ ಎಂಚ ಕುಂಟಾರ್ ದುನಿಯಾ ಎಂಚಿನ ಕುಂಟಾರ್ದನ ಕಲ್ಲನ್ನು ಬುಡತ್ ಬಾಡಿ ಎಣ್ಣೆ ಬುಡತ್ ಬಾಡಿ ಕೊಟ್ಟು ಎಂಚಿನ ಆಮೇಟು ಕುಂಟಾರ್ದುನ ಎಂಜ ಪಾದೆ ಪುಡ ಮಾರೆ ಪಾದರಲ್ಲ ಬಾಬಾ ಈರು ಕುಂಟಾರ್ದೆರ ಬಲ್ಲಿ ಮೇರ್ ಬತ್ತಾರ್ದ್ವೇರಿ ಪಾದರಲ್ಲಿ ಬಾಬಾ ಈರ್ ಕುಂಟೋರ್ದೊಚ್ಚಿ ಈರ್ ದಾದ ಮಲ್ಪಲೆ ಗೊತ್ತುಂಡೆ ಕುಂಟುನ್ ಪತ್ತೊಂದು ಬೋಲೆ ನೀಡು ಬಾಡ್ಲಿ ಸಮಾ ಬದುಲಾಡಿ ಬೊಕ್ಕ ನಮ್ಮ ರಡ್ಡಿ ಜನ ಸೇರ್ದಿ ಕಲ್ಲಿಡಬಾರ್ದು ಎಂಚಿನ ಮಾರೆ ಅನ್ ಪುಂಡಿಗೆ ಅರಿಗಡೆ ಪುಣ್ಯ ಇನ್ನು ಒಳ್ಳೆಕ ಪುಂಡಿ ವೈಕ್ ಇನ್ನ ಸಾವು ಮಾರ್ನಾರಕ್ಕ ಯಾನ್ ಎಂಜ ಬನ್ನಿ ಎಂಗು ಯಾನ್ ಬತ್ತಿ ಬೊಕ್ಕ ವಾಷಿಂಗ್ ಮಿಷನ್ ಪಾಡ್ಗಂದೆ ಇತ್ತೆ ಈರು ಕುಂಟುನು ವಾಷಿಂಗ್ ಮಿಷನ್ಗೆ ಬಾಡ್ರೇನ ಬೊಕ್ಕಯ್ಯ ಯಾನ ರಡ್ಡು ಜನ ಸೇರ್ದು ಕುಂಟುನು ಬೊಲ್ಲೋ ಬಿಡ್ಬಾರಂತೆ ಕರ್ಮ ಇಲ್ಲ ಬಾಬಾ ಅವ್ ದಾದಿ ಗೊತ್ತು ನಿಂಗೆ ಕೊಂಚ ಚೂರು ಡಿಸ್ಟರ್ಬೆನ್ಸ್ ಒಂದುಂಡು ಯಾನ್ ಬೊಕ್ಕ ಅಲ್ಪವಿ ಎಂಚ ಕಿಸ್ ನೆಟೆ ಕೊಡ್ನಂತ ಮಿಸ್ ಆವ ಅಂದಿ ಕೊರೋಟೇನಾ ದೇತೋನು ಯಾವತ್ತ ಕುಡ್ಡೊಂಜಿ ಬೋರ್ಡ ತುಲ ಬಾಬಾ ಒಂದು ಲಾಸ್ಟ್ ನನ್ನ ಕೇಂದ್ರ ಬಲ್ಲಿ ದೇತೋನು ಯಾವ್ಜ ಏತ್ ಬಾಬಾ ಹೆಂಗೆ ನಾಚಿಗೆ ಏತ್ ಜನೋಲ್ ಗೊತ್ತು ನಮ್ಮಲ್ಲು ಒಂದು ಲಾಸ್ಟ್ ನನ್ನ ಕೇಂದ್ರ ಅಲ್ಲಿ ದೇತೋನು ಖಾಲಿ ಟೊಮೆಟೊ ಸಾರು ಇತ್ತು ನೆಡ್ಡೆ ಅವ್ ಜೊತೆ ಐಕ್ ಒಗ್ಗರ್ನೆ ಬಾಡ್ಲ ಬುಡ್ನ ಒಗ್ಗರ್ನೆ ಹತ್ತು ಬೊಕ್ಕ ಬೆರಕೆಲ್ಲ ಆಡ ಅಂದಕ್ಕ ಬಾಬಾ ಯಾನಿಗೆ ಬೊಕ್ಕ ಬೋನು ಅಲ್ಪವೇ ಮೂಲ್ತೂರ ಅಡಬೆಲ್ಲುಳ್ಳಿ ಮಾರಿ ಬ್ಯಾನೆ ಸರಿ ಏರ್ನ ಫೋನು ಬೊಡೆದಿನ ಏರ್ನ ಏರನ್ನ ಬೊಡೆದ ಬಾತೆರ ಅಂದನ ಮರ್ಲೇನಾ ಯಾಂದನ ಮರ್ಲೇನಾ ಅಂದು ಏರೇ ಗೊತ್ತು ಏರಿಗುಲು ಸರಿ ಇರು ಮೂರನ್ನು ತೆಗೆದಿತ್ತಾರೆ ಸರಿ ಚೀಟಿ ಕೊಡ್ತಿದ್ದಾರೆ ಹೆಂಗಲೇ ಬರ್ರೆ ಬಂದಿದ್ದಾರೆ ಓ ಎಸ್ ಚೀಟಿ ಕೊಡ್ತೀನಿ ಅವೇ ಚೀಟಿ ಬಂಡಿನಿ ಬಂಡಿಲಗ ವಾಟ್ ಇಸ್ ಯುವರ್ ನೇಮ್ ಪಂಡ ನೇಮ್ ಓ ನೇಮ ನೇಮ್ ಜನವರಿ 1 ದಾದಿ ನೇಮ ಮಾರಿ ಬತ್ನ ನೇಮ್ ಪಂಡಗಿನ್ನ ಪುದಾರ್ ದಾದ ಅಂದೆ ಪುದಾರ್ ಓ ಇರ್ದ ಪುದಾರಿಗೆ ಎನ್ನ ಪುದಾರ ಲಕ್ಷ್ಮಣ್ ದಾದ ಕುಂದಾರ ಅತ್ತಪ್ಪ ಬೊಗ ಎನ್ನ ಬಂದಾರಿ ಅನ್ಕೊಂಡಿರ್ ನಮ್ಮೇರಿ ಆರು ಸುಂದರಿ ಮಾರಿ ಕಾಮಿಡಿ ಅದಾರೆ ಬಂದಿಲ್ಲ ದಾದ ಅಂತಂದಿಲ್ಲಾರ ಜಾನ ನಾನು MBA ಮಾಡ್ತಂದಿಲ್ಲ ಸರ್
ಓ ದೇವರೇ ಮಾಸ್ಟರ್ ಆಫ್ ಬಿಸ್ನೆಸ್ ಹೆಂಗ ಮಾಸ್ಟರ್ ಆಫ್ ಬಿಸ್ನೆಸ್ ಅತ್ತಪ್ಪ ಹೋಗ. ಎನ್ನ ಮಲ್ಲಿಗಟ್ಟೆಡು ಬೊಂಡದ ಅಂಗಡಿ ವಾ ಮರ್ಲೆ ಮಾರೆ ಬಾರಿ ಗುದ್ದಿಯ ಬಂಡು ಬಂಡಲ ಕೊಂದಿರಿ ಅದು ಬೊಂಡ ಮಾರ್ರೆ ಏರಿ ಏರ್ ಬಂಡ ಮಾತೆ ಸರ್ ಇರ್ ಕುಡೊಂದು ಜನ ಎತ್ತೊಂದು ಬರ ಅಂತಾರತ್ತೆ ಅಂದೆ ಅಂತ ಆಯ್ ಸರ್ ಇಂದುವ ಬಾರಿ ಶೋಕುಲೆ ಇರ್ತೀಯರೆ ಬಂಡಿಲ ಕೇರನ ಬುದಾರೆ ಎನ್ನ ಕಾಲಿಂಗೆ ಮಾಲಿಂಗಿ ಮಾಲಿಂಗೆ ಶ್ರೀಲಂಕಡಿ ಏನು ಕಾಲಿಂಗೆ ಮಾರ್ರೆ ಯಾನ್ ದಾಯ ಬಂಡೆ ಗೊತ್ತಲ್ಲ ಇರ್ನ ಈ ಕುಜ್ಜಲ್ ತುನಗೆ ಹಿಂಗ ಮಾಲಿಂಗ ಅಂತೂ ಇಲ್ಲ ಕನ್ಯಾಪುಣ್ ಎಂಚ ಮಾಲಿಂಗ ಅಂತೂ ಇಲ್ಲ ಕನ್ಯಾಪುಣ್ ಪೂಜಾಲಿ ಇತ್ತನೆಟ್ಟು ಮಾಲಿಂಗೆ ಇಜ್ಜಿಂಡ ಜಯಸೂರಿ ಇರ್ ಬೋರ್ ಮಂಡೆನ ಅಂದು ಅತ್ತಿ ಇರಗ್ ಒಂದು ಮೊಟ್ಟೆ ಕತೆ ಫಿಲ್ಮ್ ಪೋಯರ್ ಆಯ್ತಾ ಎಂಚ ಒಂದು ಮೊಟ್ಟೆ ಕತೆ ಫಿಲ್ಮ್ ಪೋಯರ್ ಆಯ್ತಾ ಅಲ್ಲಿ ಪೋಯರೆ ಪೋತೊಲಿ ಯಾನ ಪೋಂಡ ಪಿಕ್ಚರ್ದ ಪುದರ್ ಬೇತೆ ಆಪುನ್ ಎಂಚ ಎರಡು ಮೊಟ್ಟೆ ಕತೆ ಬಾರಿ ವಿಚಾರ ಪಾತಿರ್ದೆ ಇತ್ತೆ ಯಾನೇರ್ ಗೊತ್ತಾಂಡ ಬಲ್ಲೆಗ ಇರಿರ್ ಯಾನೇರ್ ಗೊತ್ತಾಯ್ತದ ಗೊತ್ತಿಜ್ಜಿ ಮಾರಿಗುಡಿ ಆ ಬೆತ್ರದ ಎಂಜ ಬೆತ್ರದ ಆ ಜನ ಊರಷ್ಟು ಹೊರ್ದಾಜಿ ಅವು ಅತ್ತಿ ಯಾನು ಡೈರೆಕ್ಟರ್ ಮಾರಿಗುಡಿ ಓ ರಾಮದೇವರೇ ಈ ರೀತಿ ಡೈರೆಕ್ಟರ್ ಮಾರಿಗುಡಿಯ ಅಂದ ಸರಿ ಇರ್ನ ಒಂಜೇ ಒಂಜಿ ಪಿಕ್ಚರ್ ಬುಡಂದೆ ತೂಪೆ ಸರಿ ಅಂದ ಮುರಾನಿ ಮುರಾನಿ ಪೊಸತ್ತ ಬತ್ತನತ್ತು ಸರಿ ಅಂದು ಅವು ಸೂಪರ್ ಉಂಟು ಸರಿ ಸೂಪರ್ ಟೈಟಲ್ ಸರಿ ಆಯ್ತಾ ಪುರಂದ ಟೈಟಲ್ ಅವ್ರ ಹಲ್ಲೆ ಟೈಟಲ್ ಸರಿ ಆ ಪಿಕ್ಚರ್ ಬುದಾರಿ ತೂಪಿನೋರಿ ತುಂಬಿನೋರಿ ಅವಿ ಆ ತೂಪಿನವ್ರಿ ತುಂಬುನವ್ರಿ ಅತ್ತೆ ಆ ಅಪಗಂಡ ತುಯಿನೇನೆ ತುಂಬುಣ ಅವನ್ ಜನೆ ಅವನ್ ಜತ್ತು ತೂಪಿನಾರು ತೂಪು ಜೇರಿ ಎಂಚ ತೂಪಿನಾರು ತೂಪು ಜೇರಿ ದಾದ ಪನ್ಪರ್ಗೆ ಇತ್ತೆ ತೂಪುನೇನೆ ತೂಪು ಜೇರು ಬಗೆ ಇರ್ನೇನ್ ತೂಪಿ ನಾದಿ ಪಿಕ್ಚರಿ ಮಾರ್ನೇದಾಗ ಅಂಚ ಯಾನೈತ ಕುಡಂಜಿ ಫಿಲ್ಮ್ ಅಂತಂದಲ್ಲಿ ಬಾರಿ ಶೋಕದ ಟೈಟಲ್ ಇತ್ತು ಅಂಚ ಎನ್ನ ಪಿಕ್ಚರ್ದ ನೆಕ್ಸ್ಟ್ ಪಿಕ್ಚರ್ದ ಬುದಾರಿ ಮಧ್ಯಾಹ್ನದ ವನಸ್ ಮಧ್ಯಾಹ್ನದ ವನಸ್ ಇರೆಗ್ ಈ ಪಿಕ್ಚರ್ಗೆ ಈ ಬುದಾರ ದೀಪನ ಹಿಡ್ದು ದೀಪನ ಹಿಡ್ದು ಇರೆಂಜ್ ಹೋಟೆಲ್ ಪಾಡ್ತಲ್ಲ ಅಂಚತ್ತೆ ಒಂದು ಪಿಕ್ಚರ್ದ ಬುದಾರಿ ಅಂದ ಆ ಪಿಕ್ಚರ್ ಏರ್ಪೋರ್ಟ್ ಅಲ್ಲಿ ಗೊತ್ತಿಲ್ಲ ಏರ್ಲಿ ನಮ್ಮ V4 ದ ರೋಶನಿ ಇಲ್ಲೇರಿ V4 ದ ಧನರಾಜ್ ಇಲ್ಲೇರಿ V4 ದ ಪವನ್ ಇಲ್ಲೇರಿ ಬಕ್ಕ ಮುರುಳು ಇಲ್ಲೇ ಇಂದು ನೇ ಇರ್ನ ಹೋಟೆಲ್ ದ ಬುದಾರಿኛ ಪಿಕ್ಚರ್ ಪಿಕ್ಚರ್ ದ ಬುದಾರಿኛ ಮಧ್ಯಾಹ್ನದ ವನಸ್ ಮಧ್ಯಾಹ್ನ ವನಸ್ದ ಪಿಕ್ಚರ್ಗೆ ಇರು ಸಪ್ರದಕಲೇನೆ ತಾನೆ ಪಾಡ್ತೀನಿ ಎಂಚ ಸಪ್ರದಕಲೇನೆ ತಾನೆ ಪಾಡ್ತೀನಿ ನನ್ನ ಅಣ್ಣಲ ಉಂಡುದು ತೋರಾಡು ಅಂಚ ಆ ಪಿಕ್ಚರ್ಗೆ ನನ್ನ ನಿಖಿಲೆಲ್ಲ ಬಾಡೋಡೊಂದಿಲ್ಲ ಎಂತಲಿಲ್ಲ ಬೂದ್ಯವ್ವ ಬಣ್ಣದ ಗೈರಿಗೆ ಆಕ್ಟಿಂಗ್ ಗೊತ್ತಿಲ್ಲ ಯಾ ಮಲ್ದೇನ್ ಹೋಯ್ತು ಯಾನ್ ಮಲ್ದೆ ಎಂಚ ñಕ್ಕ ಬಲೆ ñಕ್ಕ ಬೈತಾರ್ತ ನೊಪ್ಪ ಎಂಜೆ ನಕ್ಕಬಲ್ಲ ಅವೈತಿ ಅವು ಮಾರ್ನೆ ಬಿದ ಅಣ್ಣ ನಾನು ಮಾರ್ನಿ మీద ಪನ್ಪುಣಿ ಅತ್ತೆ ಈರ್ದಲ್ಲ ಅಂಚ ಟಿವಿಡಿ ಮಿಂದಾಲ ವೈದಾರ ಟಿವಿಡಿ ಬರ್ರೆ ಅಂದನೆ ಎಕ್ಕಲೆನ ಅಂಚತ್ತೆ ಟಿವಿದ ಉಳ್ಳಾಡಿ ಮಿಂದಾಲ ವೈದಾರ ಉಳ್ಳಾಡಿ ಬರ್ರೆ ರಾಪುಜಿ ಹೌದಾನೆ ಎಂಗಲ ಟಿವಿ ಎಲ್ಲೇ ಆ ಟಿವಿನ ಅಂತ ಅರ್ಥ ಮಾಡ್ರೆ ಸರಿ ಚತ್ತಿ ಆಕ್ಟಿಂಗ್ ಮಿನಿ ಯಾರು ಆಕ್ಟ್ ಮಾಡ್ತಾರೆ ಸರಿ ಇದ ಇರೇ ಗೊತ್ತಿಲ್ಲ ಯಾರು ಆಕ್ಟ್ ಮಾಡ್ತೆ ಅದಕ್ಕೆ ಬನ್ನಿ ಇರ್ ದಾದ ಪನ್ಪರ ಸರಿ ಯಾನೊಂಜಿ ನಾಟಕ ಕೊಡಿ ಮೈನ್ ರೋಲ್ ಮಾಡ್ತೆ ಸರಿ ಅಂದ ಒಕ್ಕ ಇರ್ನ ನಾಟಕದ ಮೇನ್ ರೋಲು ಎಂಚ ಮೇನ್ ರೋಲು ಒಂದು ನಟ್ಟು ನಾನು ನಟ್ಟನ ರೋಲು ಸರಿ ಇರ ಆ ಚಲ್ವಾಲ್ ಮಾಡ್ಬಿಡ್ತಿ ಸರಿ ಹೌದಾನೆ ಇರ ಆ ಚಲ್ವಾಲ್ ಮಾಡ್ಬಿಡ್ತಿ ಸರಿ ನನ್ನ ಅಂಚ ಅಭಿನಯ ಎತ್ತಿನಿ ಅಂದ ದಾದ ಪನ್ಪರ ಸರಿ ಯಾನ್ ಸ್ಟೇಜ್ ನಾಟಕ ಮಲ್ತಂತೆ ನಟ್ಟರೆ ಅಂದ ಸ್ಟೇಜ್ ತಿರ್ತಿ ಜತ ಒಂದು ಬೋನಗ ಕಲ್ದಕ್ಕೇರು ಚೆಕ್ಕಿ ಹತ್ತಿ ವಾವಿಸಿಲು ವಾ ಬೊಬ್ಬೆ ಅಂದ ಈ ರಾವ್ ಪನ್ಪರ್ ಅವೇನೇ ನೆನಪುದಿದ್ದು ಇತ್ತೆಲ್ಲ ಜನಕ್ಕಲ್ಲ ನಾನು ಎತ್ತೊಂದಿಲ್ಲ ದಾದಂದು ಬಸ್ ಸ್ಟ್ಯಾಂಡ್ ಐತೆ ಬೋನಗ ದಾದಂದು ನಟ್ಟುನಾಯ ಬತ್ತೆ ನಟ್ಟುನಾಯ ಬತ್ತೆ ಚೆಕ್ಕಿ ಇರ್ನ ಆಕ್ಟಿಂಗ್ ಸೂಪರ್ ಆತಿನಿಂದಿ ಅಂಚ ಎನ್ನ ಬಲ್ಲೆ ಎಂಕೋ ಕಲಾವಿದರ ಬಣ್ಣ ಬಾರಿ ಇಷ್ಟ ಇತ್ತ ವಿಷಯ ಗೊತ್ತುಂಡೆ ಕೆರೆಗೆ ಮಿಮಿಕ್ರಿ ಗೊತ್ತುಂಡೆ ಎಂಗ ಎಂಗ ಹೌದಲ್ಲ ಗೊತ್ತಿಜ್ಜಿ ಎಂಗ ಗೊತ್ತಿ ಎಂಚವು ಅವು ಅನುಕರಣೆ ಇತ್ತ ವಿಷಯ ಗೊತ್ತುಂಡ ಇದೊಂದು ಸಾಯಿ ಕುಮಾರ್ ರಕ ವಾಯ್ಸ್ ಪೆರಪುನಿ ಇತ್ತ ಚೂರ್ ಬಂಗಾತಲೆ ಎಂಕಿನಿ ಬಂಗಮಂಡ ಕಾತ ಕಾತ ಸುನ್ನ ಸುನ್ನ ನಂಚ ಬಂಗಾತಲೆ ವಿಷಯ ಗೊತ್ತು ಸಾಯಿ ಕುಮಾರ್ ರಂಚ ವಾಯ್ಸ್ ಎಂಜ ಏಯ್ ಇತ ಪವಿತ್ರವಾದ ಕಾಕಿ ಬಟ್ಟೆ ತೊಟ್ಟು ಇಂತ ಹಲ್ಕಾ ಕೆಲಸ ಮಾಡಕ್ಕೆ ನಾಚಿಕೆ ಆಗಲ್ವಾ ನ್ಯಾಯ ದೇವತೆ ಕಣ್ಣಿಗೆ ಕಪ್ಪು ಬಟ್ಟೆ ಕಟ್ಟಿ ಇಂತ ಥರ್ಡ್ ಕ್ಲಾಸ್ ಕೆಲಸ ಮಾಡಕ್ಕೆ ನಾಚಿಕೆ ಆಗಲ್ವಾ ಬೇತೇರ್ನಲ್ಲ ಬರ್ಪಣ ಏರು ಧ್ವನಿ ಐತಿ ತಗ್ಗು ಧ್ವನಿ ತೊಂಜುಂಡು ಡೌಂಡು ಶಿವರಾಜ್ ಕುಮಾರ್ ಆರ್ಮೆಲ್ಲ ವಾತೀನಿ ನಮಸ್ಕಾರ ನನ್ನ ಹೆಸರು ಶಿವರಾಜ್ ಕುಮಾರ್ ಅಪ್ಪ ಜೋಲ್ಕೊಂಡು ಮಾತಾಡ್ತಾರೆ ಒಳ್ಳೆ ಕೆಲಸ ಮಾಡಿದ್ರೆ ದೇವ್ರ ಒಳ್ಳೆ ಕೆಲಸ ಮಾಡಿ ಆನಂದ ಬಗ್ಗೆ ಶಿವರಾಜ್ ಕುಮಾರ್ ಶಾಲೆ ಬೋಣಗ ಅಂದ
ಅಂದೆ ಅತ್ತೆ ಅಂಚೆನೆ ಎನ್ನಲಕ್ಕನ ಇತ್ತ ಮಲ್ತದೆ ಅಂಚೆನೆ ಇರೇದಲ್ಲ ಬರ್ಪುಣ ಅಂದೆ ಹೆಂಗ್ ಬರ್ಪುಂಡು ಅವು ಟಿವಿ 9 ಒಂಜಿ 10 ಗಂಟೆ ಒಂಜಿ ಬರ್ಪುಂಡತೆ ಕರೆಂಟ್ ಕರೆಂಟ್ ಅತ್ತನ್ನ ವಾರೆಂಟ್ ವಾರೆಂಟಾ ಅವು ಅಂದ ವಾರೆಂಟ್ ಅತೆ ಅವು ಯಾನ್ ಪನ್ಪೆ ಎಂಚ ಎಂಜಿನೆ ಜಪರೋಡ್ ಪಿಜಿ ರಾತ್ರಿ ಇಡಿ ಎಂತ ಬಲ್ಲೆ ಎಂಜ ಗೊತ್ತುಂಡೆ ರಾತ್ರಿ 10 ಗಂಟೆ ನೋಡಿ ಸ್ವಾಮಿ ಅಲ್ಲಿ ಇದ್ದಕ್ಕಿದ್ದಂತೆ ಒಂದು ಕುತೂಹಲವೇ ನಡೆದಿತ್ತು. ಅಲ್ಲಿ ಒಬ್ಬ ನಟೋರಿಯಸ್ ಕಿಲ್ಲರ್ ನಂತೆ ಬಂದ ವ್ಯಕ್ತಿ ಬೇರೆ ಯಾರು ಅಲ್ಲ, ಆತನೇ ನಟೋರಿಯಸ್ ಕಿಲ್ಲರ್. ಜಂಟಲ್ಮನ್ ಅಂತ ಬಂದ ವ್ಯಕ್ತಿ ಬೇರೆ ಯಾರು ಅಲ್ಲ, ಆತನೇ ಈತ. ಸತ್ಯವಂತ ಬೇರೆ ಇರೋದೊಂದು ಎಡ್ಡ ಟ್ಯಾಲೆಂಟ್ ಉಂಡು. ಎಂತ ಎಡ್ಡ ಟ್ಯಾಲೆಂಟ್ ಉಂಡು ಇಲ್ಲ ರಡ್ ಉಂಡು ಅದೇ ಟಾಯ್ಲೆಟ್ ಟ್ಯಾಲೆಂಟ್ ಒಂದು ಪ್ರತಿಭೆ ಅಂದಿ ಇತ್ತೆ ಇರಗದಲ್ಲ ಬೇತ ಗೊತ್ತಿಜ್ಜತ ಹೆಂಗ್ ಗೊತ್ತಿ ಸರ್ ಇತ್ತ ನಿಕ್ಲನ್ ತುನಗೆ ಹೆಂಗ ಒಂಜಿ ಬಾರಿ ಖುಷಿ ಒಂದುಂಡು ಹೆಂಗ ಪೌರಾಣಿಕದ ನೆನಪರ ಒಂದುಂಡು. ಓ ರಾಮದೇವರೇ ಪೌರಾಣಿಕ ಬಣ್ಣ ಹೆಂಗ್ ಇಷ್ಟ ಸರ್ ಇಷ್ಟನ ಇತ್ತ ಪೌರಾಣಿಕದ ಒಂಜಿ ಪ್ರಸಂಗ ಮನ್ಪೆ ಸನ್ನಿವೇಶ ಅಂಚನಿಕ್ಲೆ ಮಲ್ಪೇರ್ ತಿಕ್ಕೊಂಡು ಸರಿ ತುಲೆ ಈಮೇಟ್ ಪಾಂಡವರ ಇಂಜನ ಉಪ್ಪೇರು ಜಿಲ್ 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 ಈಮೇಟ್ ಕೌರವರ ಉಪ್ಪೇರು ಜಿಲ್ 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 ಅವ್ ನೆಟದಾನೆ ಜಿಲ್ ಜಿಲ್ ಜಾಸ್ತಿ ಎಂಚ ಜಿಲ್ ಜಿಲ್ ಜಾಸ್ತಿ ತಾನೆ ಪಾಂಡವರ ಜಾಸ್ತಿ ಕೌರವರ ಇಜ್ಜೇರಿ ಇತ್ತ ದಾದಾಪುಡು ಈಮೇಟ್ ಪಾಂಡವರು ಉಳ್ಳೇರು ಈಮೇಟ್ ಕೌರವರು ಉಳ್ಳೇರು ಕೌರವರಿ ತೆಂಚಿ ಬರ್ಪೇರು ಎಂಚ ಡುಗು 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 ಕೌರವರ ಬುಲೆಟ್ ಬೈತಿ ಬುಲೆಟ್ ಬಾಯಿದಿನ ಅತ್ತಿಯೋ ಬೊಕ ಡುಗು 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 ಡು ತಾತ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಅಂತ ಅವಿಯರ್ ಪಾಟ್ನು ಅವಾಕಲ್ ಪಾಡುವೇನು ಕೌರವರ ಕೌರವರ ಅತ್ತಿಯೇ ಬಕೇರ್ ಪಾಂಡವರ ಮರ್ನಾರಕ ಕೌರವರ ಹತ್ತು ಪಾಡ್ಲತ್ತು ಬಕೇರ್ ಪಾಟ್ನು ಅವ ನಮ್ಮ ಮ್ಯೂಸಿಕ್ ದ ಸುಧಾಕರ್ ಶೆಟ್ರು ಪಾಡುವೇನು ಇವ್ರು ಸುಧಾಕರ್ ಶೆಟ್ರು ಅಂದಂದು ಸುಧಾಕರ್ ಶೆಟ್ರು ಪಾಡ್ನ ಸರಿ ಅರಡ ಸರಿ ಮ್ಯೂಸಿಕ್ ಪಾಡ್ರೆ ಬಲ್ಲೆ ಹೌದಾನೆ ಈಗಿನ ಕೌರವರಿಗೆ ಬೆಚ್ಚನ್ ತಗಡ್ ಬೆಚ್ಚಲಿ ಒಟ್ರಾಸಿ ನೇಮ್ ಓ ಅನ್ನ ಒಂದು ಪಿಕ್ಚರ್ ಇತ್ತ ಇರೋ ಕೊಂಚ ಡೈಲಾಗ್ ಕೊರ್ಪೆ ಎಂಚ ಗೊತ್ತುಂಡೆ ಪಾಂಡವರಿಗೆ ಕೊಂಚ ಕೌರವೆ ಪನ್ಪುಣ ಅಂಚಿನ ಡೈಲಾಗ್ ಎಂಚ ಪುಣಿ ಗೊತ್ತುಂಡೆ ಚುರುಕು ಖಾಲಿ ತೆಲಿಬೇರ ಮಾತ್ರ ಡೈಲಾಗ್ ಉಂಡು ಇತ್ತ ಪನ್ಪೇನೆ ಇತ್ತ ಕೌರವೇರಿ ಪನ್ಪುಣಿ ಪಾಂಡವರು ಮಹಾ ಸಮರ್ಥರೇ ಫಸ್ಟ್ ತಿಳಿದು ಬಕ್ಕ ಡೈಲಾಗ್ ಓ ಮಾರಿ ಇಂಚೆ ಸಾವಿಯ ಕೌರವ ಸೀತಾತನೆ ಸತ್ಯ ಪನ್ಪೆ ಒಂದು ಕೌರವ ಎತ್ತು ಒಂದು ಕುಲ್ಲೆ ಮಾಡ್ಲಾರಕ ಒಂದು ಅಟ್ಟಾಸದ ತೆಲಿಕೆ ಬೋಡಮ್ಮ ಅವು ಬಂಗಾಪುನು ಐಕೆ ಬಂಗಾಪುನಿ ಬಂಗ ಸಾವದ ಬಂಗ ನೀ ಮಾಡ್ಲಾರಕ ಎಡ್ಡೆಡ್ ಬನ್ನೋಡು ಸೋಗುಡಿ ತಿಳಿತದೆ ಪಾಂಡವರು ಮಾಂಸ ಮಾರ್ತಾರೆ ಓ ಮಾರಿ ಬತ್ತಿನಾಯ ಓ ಮಾರಿ ಪಾಂಡವರು ಮಾಂಸ ಮಾರನಿ ಹತ್ತು ಮಾರಾಯ ಮಂಡ ಸಂಬಂಧ ಪಾಂಡವರು ಒಲ್ಲ ಮಾಂಸ ಮಾರ್ದಿನ ಉಂಡ ಕೌರವರ ಆದಿ ಕೊಡ ಇಡಲೆ ಕೌರವರ ಇಡಲೆ ಪಾಂಡವರು ಕೌರವರು ಮಾಂಸ ಮಾರಿ ಅಕ್ಕಳಿಂದ ಕೋರ್ದಂಗಡಿ ಮರ್ಲೇರಕ ಏತಡ್ಡ ಡೈಲಾಗ್ ಅವು ಮಹಾ ಸಮರ್ಥರೆಂದು ಬಂದು ಮಹಾ ಸಮರ್ಥರೆ ಸತ್ಯ ಅನ್ಪವರ ನಿಕ್ಲೇನ್ ಪೌರಾಣಿಕ ಪಿಕ್ಚರ್ ಮಿನಿ ಬಾರ್ ನಾನು ಕಲ್ಲು ಜಂಗಲ್ ಬೆಟ್ಟಿದ್ದೀನಿ ಸಾವು ಅವು ಬರ್ಚಿ ಇತ್ತ ಕುಡೊಂಜಿ ಕಾನ್ಸೆಪ್ಟ್ ಬರ್ಪಾನೆ ನಿಕ್ಲೆ ಧರಣಿ ಗೊತ್ತುಂಡ ಇದು ಮಲ್ಲ ಬರ್ಬೋದು ಅದೇ ಭರಣಿ ಎಂಜ ಉಪ್ಪಾಡ್ ಬಾಡ್ರೆ ಮರ ಭರಣಿ ಬನ್ನಿ ಅತ್ಯಾನ್ ಇರ್ ಧರಣಿ ಮಂಡಲ ತೂತಾರ ಧರಣಿ ಮಂಡಲ ತೂತಿ ಬೋಗ ಬೊಲ್ಬುಟ್ಟು ಒಂಜಿ ನಾಗ ಮಂಡಲ ತೂತಿ ಚೆರ್ರೋಡಿ ಅಂಚತ್ತನ್ನ ಈ ಪೆತ್ತದಲ ಪಿಲಿತಲ ಧರಣಿ ಮಂಡಲ ಕೂಚು ಕೂಚು ಪೆತ್ತದಲ ಬಿಲಿತಲ ಮಚ್ಚ ಮಚ್ಚ ಆತೇನ ಗೊತ್ತು ಯಕ್ಕಿನ ಅವ್ ಕತೆ ಗೊತ್ತುಂಡ ಐತಲ್ಲ ಕೆತ್ತ ಮಲ್ಪೋಡು ಈರ್ದಾತ ಇನ್ ಸಾವ್ ಮರೆ ಈರ್ದಾತ ಗೊತ್ತುನೆ ಈರ್ ಪೆತ್ತ ಈರ್ ಪೆತ್ತ ಏರಾಯ ಪೆತ್ತನ ಆಯ್ ಪೆತ್ತ ಸರಿ ದಿಲ್ಲ ಪೆತ್ತನ ಬೋಗ ಬೋರಿ ಅತ್ತ ಬಾರಿ ಎಡ್ಡೆಲ್ಲರಿ ಅಂತ ತಾರಿತ ಪೆತ್ತನ ಪೆತ್ತ ಈರಿತ ಪಿಲ್ಲಿ ಈರಿತ ಪಿಲ್ಲಿ ಯಾನ್ ಪಿಲ್ಲಿ ಕಾಲಿಂಗೆ ಕಾಲಿಂಗೆ ಎತ್ತ ನನ್ನ ಈರ್ ನನ್ನ ಈರ್ ಪಿಲ್ಲಿ ಇದು ಯಾನ್ ನನ್ನ ಪಿಲ್ಲಿಯ ಪಿಲ್ಲಿ ಪಿಲ್ಲಿ ಯಾನ್ ರಪ್ಪ ಪಂಚಾಯತಿ ಬೋದು ಬರೋಡ ಹೌದೇ ಅವಲೇನ ಆಧಾರ್ ಕಾರ್ಡ್ ಕಾಲಿಂಗೆ ಎಂದು ಐಲಿ ಪಿಲ್ಲಿಂದ ಮಲ್ಬಾರ್ದು ವಾ ಒಂಜಿ ದರಿದ್ರ ಬತ್ತಿನ ಜನ ಮಾರೆ ಅವ್ರ ಮಲ್ಬೇರಜ್ಜಿ ಅವ್ರ ದಾಲ ಬರ್ಚಿ ಇತ್ತೇನೆ ಹೋತುಂಡ ಪೆತ್ತ ಪೋಜು ಪಜಿರ್ ತಿನ್ನೊಂದು ಪೊಡ ಅಲ್ಪ ಪಜಿರ್ ತಿನ್ನೊಂದು ಪೊಡ ಪೋ ಪೋ ಪೆತ್ತ ಪಜಿರ್ ತಿನ್ನದಾದ ಹೋತುಂಡ ಇರ್ನ ಆಕ್ಷನ್ ಕೊಡ ಬರೋದು ಇರು ಪೆತ್ತಡ ದಾದ ತಿನ್ರೆ ಬನ್ನಿ ಪಜಿರಿ ಪೊಗ ಪೆತ್ತ ಕಡ್ಲೆ ತಿನ್ಕೊಂಡು ಓ ಮಾರಿ ಪೆತ್ತ ಕೈಟ್ ಪಜಿರ್ ತಿನ್ರೆ ಅಜ್ಜಿ ಬಾಯ್ಡೆ ತಿನ್ನೋಡು ಬಾಯ್ಡ್ ತಿಂಡ್ರೆ ಆಪುಜಿ ಹೌದಾನೆ ಐಟು ಮುಳ್ಳುಂಡು ಐಕೆ ಪೆಜ್ಜಿ ತಿನ್ಪುಡಿ ಒಂದು ಪೆತ್ತ ಬಾರಿ ಭಯಂಕರ ಜೋರ್ದೆ ಪೆತ್ತ ಅಂದು ಸುರೂತು ಇನ್ಯಾನು ದಾದಿ. ಒಂಜಿ ಪೆತ್ತ ಪಜಿರ್ ಪೇಚಿ ತಿನ್ಪಿ ವಾ ಮರ್ಲು ಮಾರೆ ಅವು ಸೈಯಡ್ ಪೆತ್ತ ಅಲ್ಪ ಮೇವೊಂದುಂಡು ಪೆತ್ತ ಮೇವೊಂದು ಪುನಃ ಇಲ್ಲಿ ಅಟ್ಯಾಕ್ ಮಾಡ್ಬೋಡು ಯಾನು? ಯಾನಿ ನಾನು ತಿನ್ಪೆ ಒಂದು ಯಾನ್ ಪೆಜ್ಜಿ ತಿನ್ಪೆ ವಾ ಇಲ್ಲ ಓ ಮಾರಿ ಒಂದು ಪಿಲ್ಲಿ ಬಾಯ್ದಿನಿ ಪೆತ್ತ ಪೋಡಿಯೋಡು ಪಡೆಡ ಇತ್ತ ನಿಕ್ಕ ಡೈಲಾಗ್ ಈ ಪನ್ನೋಡು ಆಮಲ್. ಎಲವೋ ಪೆತ್ತ ಎಲವ ಪೆತ್ತ ನಿನ್ನನಿತ್ತ ಬುಡ್ ಪೂಜಿ ನೀನು ಬೋಡ್ ಪೂಜಿ ನಿನ್ನನಿತ್ತ ತಿನ್ಪೆ ತಿನ್ಪೆ ಇತ್ತ ಪೆತ್ತ ಡೈಲಾಗ್ ಪೆತ್ತಕ್ ಡೈಲಾಗ್ ವಾ ಜನ ಮಾರ್ರೆ
పెద్దగా హార్ట్గా నిక్కు డైలాగ్ నిక్కు, నిక్కు, ఇవ్వ. ఆరాంసే పల్లె పెద్ద డైలాగ్ వెరీ ఇంపార్టెంట్ ಸ್ವಾಮಿ ಪೊಣ್ಣಗೆ ಶೀಲನೇ ಮುಕ್ಕಿಗೆ ಶೀಲದಾಂತಿನ ಪೊಣ್ಣು ದರಿದಿನ ಬಾಜನದ ಲೆಕ್ಕಗೆ మండ సరి అన్న పిల్లి పెత్తని తిండ్ర పడుపుని రేపు మలిపేరత్తి ಎಂಚ రేపు మలిపేరత్తింది ಪಿಲಿ ತಿನ್ಯಾನ ಬಾರ್ಪುಣಿ ನಂದು ಪಿಲಿ ತಿನ್ನಾಗ ಒಯ್ನ್ ತಿನ್ಪುಣಿ ಏನೇ ಗೊತ್ತು ಓ ಮಾರಿ ಬತ್ತಿನ ಬಲೆಂಚಿ ಇಡಾಲೆ ಎಂಜೆ ಒಂಜಿ ಹಳ್ಳಿದಾಕುಲು ಪಾಪ ಒಂಜಿ ಎಡ್ಡೆ ಕಲಾವಿದರಾದು ಪೋಡ ಬಂದದ್ದು ಒಂಜಿ ಲೆತ್ತದೊಂಜಿ ರೋಲ್ ಕೊರಂದ ನಿಕು ಎಂಜಾಯ್ ಮಲ್ಪುನಿ ನಿಕು ನೆಕ್ಕು ಪೋಲೆ ಒಳ್ಳೆ ಕಂಡ ಸೋಗಲಿ ಮಲ್ಪೇರೆ ಅತ್ತ ನೇಜಿ ಮಲ್ಪೇರೆ ಅತ್ತನ ಗೊಬ್ಬರ ತುಂಬೇರೆ ಪೋಲೆ ನೆಟ್ಟಿರ್ತಿ ಸಾವು ಅತ್ತೆಯನ್ನ ತುಲೆ ಡೈರೆಕ್ಟ್ರೆ ಈರ್ ಪಂಪಿನ ಸರಿ ಹಳ್ಳಿದಾಗಲೇ ನಾತ ಚಲ್ಲ ಮಲ್ಪಡ್ಜಿ ಇನ್ನು ಹಳ್ಳಿದಾಯ ಬೆಗರ್ ಬಿಚ್ಚಾದ ಬೆಂದಿನ ಹಿಡ್ದಾರ ಇನ್ನು ಪೇಂಟ್ ಎಡಿತ್ತಿನಾಗ್ಲು ನಿಕ್ಕಲ್ ನಂಚಿನ ಮಲ್ಲಾಕುಲು ಮೂಜಿ ಪೊರ್ತು ನುಪ್ಪುನ್ ಪೇರಿಯೇ ಅವನೇನೆ ಪಿಪ್ಪಡು ಲೇ ಮಾತೇರ್ಲ ಡಾಕ್ಟರ್ ಇಂಜಿನಿಯರ್ ಯಾನ ಮಲ್ಲ ಕಾಸು ಮಲ್ಪೋಡು ಫ್ಯಾಕ್ಟ್ರಿ ಮಲ್ಪೋಡು ಮಾತೇರ್ಲ ಪೋಂಡ ಹಳ್ಳಿಡಿತ್ತಿನ ಸಾಗೋಲಿ ಮಲ್ಪರೆ ಜನ ಏರುಲ್ಲೇರಿಯೇ ಐಕ್ಯ ತಿರಿದಿನಕುಲು ಪೊಕ್ಕಡೆ ಬಂತಿಜೇರಿಯೇ ರೈತೆ ದೇಶದ ಬೆನ್ನೆಲುಬುಂದು CPL 10